ನಮಸ್ಕಾರ, count and cook ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ. ಇನಿ ಮನ್ಪುನ ಚಿತ್ತಿನ ಅಟ್ಟಿಲ್ ಬಾರಿ ಒಂಜಿ ರಿಕ್ವೆಸ್ಟ್ ಬೈದಿನ ಚಿತ್ತಿನ ಒಂಜಿ ಅಟ್ಟಿಲ್ ಅವು ಬಕ್ಕ ದಾಲ ಅತ್ತ ಕುಡುತ ಚಟ್ನಿ. ಇನ್ನಿಡ್ ದುಂಬು ನಮ್ಮ ಕುಡುತ ದೋಸೆದ ರೆಸಿಪಿ ಅಂಚೆನೆ ಕುಡುತ ಸಾರ್ದ ರೆಸಿಪಿ ಮಲ್ತದ ತೂದುತ್ತು ಜಡ ತುವೇರೆ ಮನಸ್ಸಿತ್ತಿನಲ್ಪ ತುಲೆ ಸಿರ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿಳಿಯಂಗ. ಈ ಅಟ್ಟಿಲಿಗೆ ಮುಟ್ಟ ಮುಟ್ಟ 100 ಗ್ರಾಮ್ಸ್ ತಾತ ಕುಡಿದೆತ್ತನ್ಲೆ ಏತ್ ಪ್ರಮಾಣಡು ಕುಡಿದೆತ್ತಂಬರ ಅತೇ ಪ್ರಮಾಣಡು ಪಿರೆದೀತ್ನ ತಾರಾಯ್ ಪಂಡ ಒಂಜಿ ಲೋಟೆ ತಾತ ಕುಡಿದೆತ್ತಂಡಾಡ ಒಂಜಿ ಲೋಟೆ ತಾತ ಪಿರೆದೀತ್ನ ತಾರಾಯ್. ಅರ್ಧೊಡ್ದು 3/4 ಇಂಚಿ ತಾತ ಶುಂಠಿ ಮತ್ತು ಸಣ್ಣ ಪಿರೆದೀಪಿನ ಅಗತ್ಯಜಿ ಎಂಚಲ ಕಡೆ ಉಂಡತೆ. 4 ಆಜಿ ಅರಿ ಬೆಳ್ಳುಳ್ಳಿ, ಒಂಜಿಯಲ್ಲಿ ಚೆಂಚೆಡು 10 ನಾತ ಊರ್ದ ಪುಲಿ, ನೆಕ್ಲೆನ ಖಾರದ ಬಾಯಿ ರುಚಿದ ಪ್ರಕಾರ ಕಾಯಿ ಮುಂಚಿ 4 ಆಜಿ ಗಲಸ್ಲೆ. 4 ಆಜಿ ಬ್ಯಾಡ್ಗಿ ಮುಂಚಿ ಒಂಜಿ ಬಕ್ಕ ಒಗ್ಗರಣೆಗಳ ಬಡಾಪುಂಡು. ಒಂಜಿ ಮಲ್ಲ ಚಮಚಿಡ 10 ನಾತ ಬೇಯಿಸೊಪ್ಪು, ಉಪ್ಪು ರುಚಿಕ್ ತಕ್ಕ. ನಮ್ಮ ಮುಲ್ಪ ಒಗ್ಗರಣೆಗೆ ಒಂಜಿ ಮಲ್ಲ ಚಮಚಿಡ 10 ನಾತ ತಾರಾಯ್ದ ಎಣ್ಣೆ ಗಲಸದ. ಸುರುಕಾದ ಕುಡುನು ಪೊತ್ಪೊಂಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ. ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಕುಡು ಪಾಡ್ಲೆ ಅಂಚಿನ ಲಾಯ್ಕ್ ಪೊತ್ತುಲೆ. ಇತ್ತೆ ಕುಡು ಲಾಯ್ಕ್ ಕಾಯ್ದನತೆ ಸ್ಟವ್ ಬಂದ್ಮಪ್ಲೆ. ಅಂಚನೆ ಕುಡುನು ಲಾಯ್ಕ್ ನೀರಿಡ ದೆಕ್ಕದೀವನ್ಲೆ. ಚಟ್ನಿ ಮಲ್ಪೆರೆ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊನ್ಲೆ. ಆಯ್ಟ್ ಲಾಯ್ಕ್ ದೆಕ್ಕದೀತಿನಂಚಿತ್ತಿನ ಕುಡು ಪಾಡಂಪೊಲೆ. ಅಂಚನೆ ಪೆರೆದೀತ್ನ ತಾರ ಎಲ್ಲ ಪಾಡ್ಲೆ. ಇತ್ತೆ ಶುಂಠಿ ಪಾಡ್ಲೆ. ಅಂಚನೆ ಪುಲಿ ಬೊಕ್ಕ ಬೆಳ್ಳುಳ್ಳಿ, ಇತ್ತೆ ಕಾಯಿ ಮುಂಚಿ ಪಾಡ್ಲೆ, ಬ್ಯಾಡ್ಗಿ ಮುಂಚಿ, ಅಂಚನೆ ಉಪ್ಪು ಇರ್ಕ್ಲೆ. ಇತ್ತೆ ಏತ್ ಬೋರ್ಡ್ ಅತೇ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ. ಇತ್ತೆ ಒಗ್ಗರಣೆ ಮಲ್ಪಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಎಲ್ಲಿಯ ಒಗ್ಗರಣೆದ ಬಣಲೆ ತುಡ್ದಿಲೆ. ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ತಾರಾಯ್ದ ಎಣ್ಣೆ ಮೈಪ್ಲೆ. ಇತ್ತೆ ತಾರಾಯ್ದ ಎಣ್ಣೆ ಕಾಯದ ಮನ್ನಾಗ ಸಾಸೆಮಿ ಪಾಡ್ಲೆ. ಇತ್ತೆ ಸಾಸೆಮಿ ಪಟ ಪಟ ಪುಡ ಒಂದು ಬನ್ನಾಗ ಬ್ಯಾಡ್ಗಿ ಮುಂಚಿ ತುಂಡು ಮಲ್ತ್ ಪಾಡ್ಲೆ. ಅಂಚನೆ ಬೆಳ್ಳುಳ್ಳಿಲ ಪಾಡ್ಲೆ, ಬೊಕ್ಕ ಬೇಸಪ್ಲ ಪಾಡ್ಲೆ. ಒಂತೆ ಪೊರ್ತು ಲಾಯ್ಕ್ ಮಕ್ಕಳೆ. ಇತ್ತ ಒಂತೆ ದುಂಬು ಕಡೆ ದೀತಿನಂಚಿತ್ತಿನ ಕುಡುತ ಚಟ್ನಿನ ಈ ಬಣಲೆಗೆ ಪಾಡ್ಲೆ. ವರ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತ ಲಾಯ್ಕ್ ಮಿಕ್ಸ್ ಆತನತೆ ಆಂಡ್ ಕುಡುತ ಚಟ್ನಿ ತಯಾರ್. ಹೇ ಕುಡುತ ಚಟ್ನಿ ತಯಾರಾತಂಡ್. ಎಲ್ಲೆ ಕಾಂಡೆ ಒಂಜಿ ಕುಡುತ ದೋಸೆ ಮಲ್ಪ್ಲೆ, ಕುಡೊಂಜಿ ಕುಡುತ ಚಟ್ನಿ ಮಲ್ಪ್ಲೆ. ನಿಕ್ಲೆ ಗೊತ್ತು ಜಿಯೇ ಫಸ್ಟ್ ಕ್ಲಾಸ್ ಆಪುಂಡು, ಏ ಫಸ್ಟ್ ಕ್ಲಾಸ್ ಆಪುಂಡು. ನೆಟ್ಟೆ 100 ಗ್ರಾಮ್ಸ್ಗ್ ಸುಮಾರು 151ದಾತ್ ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪನಾಗ ಬರಿಟಿ ಎತ್ತಿನ ಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತೆರೆ ಮರಪಡೆ. ಅಪಗ ಏಪಲ ಪೊಸತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಐತ ವಿಷಯ ಸುರುಟೆ ತಿಕ್ಕೊಂಡು. ನಿಕ್ಲೆ ಇಷ್ಟ ಆಯ್ನಲ್ಲ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಅಂಚನೆ ದೋಸ್ತಿ ಆಡ್ಲೆಡ ಶೇರ್ ಮಲ್ಪಲೆ.